Hello guys, welcome back to my channel. ವಿಶೇಷ ಪಂಡ ನಿತಿರನ್ನೇ ಸೌದಿಗೆ ಪೋಂದುಲ್ಲೇರು ಅಂಚ ಬಿದಡಿಯರಂದೆ ಕುಡಿಯರ ಪೋಂದುಲ್ಲ ನೂರ ಜಮ್ಮು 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 ಬಿದಾಡ್ದೆ ದಾದ ಬಯ್ಯ ನೀರು ಒಂಜಿ ಗಮ್ಮತ್ಗೋಸ್ಕರ ಬಡಪು ಜೇದ ಎತ್ತೊಂಜಿ ವಿಮಾನ ದಕ್ಕಿಯರ್ ಉಂಡು ಹೋದು ವಿಮಾನ ಟೈರ್ ದಕ್ಕಿಯರ್ ಇನ್ನೇನು ಏರಿ ಎದುರು ಅಕ್ಕೆ ಓಡೆ ಹೋಗ್ನಾರು ಅಲ್ಲಿಗೆ ಫಸ್ಟ್ ಟೈಮ್ ಗಾಡಿ ಹಿಡಿಗೆ ಅಂಚ ಸೌದಿಗೆ ಬಿದಾಡ್ದೇರು ನಿತಿನನ್ನೇ ಗೈಸ್ ನಮ್ಮೆರಡು ಸೌದಿಗೆ ಬಿದಾಡ್ದೇರು ಐಲಜ್ಜಿ ನಾನು ಅಂಜಿ ರಡ್ಡು ವರ್ಷ ಇಜ್ಜೇರು ನಮಕ್ ಸೌದಿ ಪೋಂದುಲ್ಲೆ ನಿತಿನಿನಿ ಮಾತೇನೆಲ್ಲ ಮಟನ್ ಒಣಸು ಕೊಡ್ತೆ ಕೋಲ್ಪದ ಬಾದಿವೇದ ಧರ್ಮೋದ ಡಿನ್ನರ್ದ ಎಂಗೇಜ್ಮೆಂಟ್ ಆದ್ ಸೌದಿ ಪೋಂದುಲ್ಲೆ. ಎಂಗೇಜ್ಮೆಂಟ್ ಆದ ಸೌದಿ ಪೋಂದುಲ್ಲೆ ಬತ್ತದ ಮದಿಮೇನೆ ಬತ್ತದ ಮದಿಮೆ ಅಪ್ಪೆ. ಎಂಗೇಜ್ಮೆಂಟ್ ಏರಾಗ್ಲ ಬಂತುಜಿ. ವಾಲ್ ಬುಕ್ಕ ಇನ್ನೇ ಬುಕ್ಕ ಉಂಡದ ಆ, ಬಂಟ್ರವಾನ ಬಂಟ್ರವಾನ ಬಿಡ್ಸಿ ಬುಕೋಲ್ ಬಾರ ಬರ್ತನ ಮರ ತೂತಾದ ಮುಲ್ಪ ತಮಿಳ್ನಾಡು. ಅವು ತಮಿಳ್ನಾಡು ತೂತ ಅವು ಏರ್ ಮೇಲೆ ಓ ಇನ್ನೆ ಮಂಡೆ ಹೆಚ್ಚಾತನೆ ಓಲು ಬರಿಟ ಸೀಟ್ ಆಗ್ತಾನೆ. ಈ ಹೋಯ್ತು ಅಲ್ಪ ಕೊಲ್ಲ ಬಸ್. ಬಸ್. ಬಸ್ ಬಸ್ ಹತ್ತಿಯ ಫ್ಲೈಟ್ ಇದೆಯಾ? ಡ್ರೈವರ್. ಡ್ರೈವರ್ ಆಯ್ತಲ್ಲ. ಹಾ. ಈ ಕಂಡಕ್ಟರ್. ಮೇ ಕಂಡಕ್ಟ್ರಿ ಐತೆ. ಏರ್. ಈ ಅಡೆ ಎತ್ತರ ಎತ್ತು ಕೊಡ್ತಾಪ್ಪ. ಒರ್ಂಬ ಕಾಲ್. ಮಗಾಲ ಏತು ಗಂಟೆ ಮುಲ್ಪ ಬರ್ತನು? ಏತು ಗಂಟೆ ಬರ್ತನ್ಯಾ? ಬರ್ತಾನೆ. ಅಂದು ಮುಲ್ಪ ಮಿತ್ರ ಏತು ಹೋಗ್ಬೋದು? ಏತು ವರ್ಷ ಬೇಕು ನರಕ ಅಂತ ಮುಲ್ಪ ಅನಿಯಾ ಈಗ ಈ ದೂರ ಪಾತರುಡು ಶ ಬುಲಿಪೆರಲ್ಲಿ ಆಯ್ ಫೀಲಿಂಗ್ಸ್ ಶೇರ್ ಮಾಡ್ತಾರೆ ಅಲ್ಲಿ ಸುದಿ ಬುಲ್ತೊಂದಿಲ್ಲಯ್ಯ. ನಾನು ஒரு ಪೂಜವ. ಜೈ. ಆ ಮೀಡಿಯ ಬಾದ ಬುಜ್ಜಿಯೋಡು. ವೀಡಿಯೋ ವೀಡಿಯೋ ಬಾವಡು ಮಾರ ಶ ನಾ ಎಮ್ಮೆಲೆ ಬುಲ್ತೊಂದಿಲ್ಲ ಕಲ್ಲ ನೀರು ಬರೋದಿಲ್ಲ. ಆಯ್ ಬೀಡ್ ಹಾಕಿ. ನೊಟ್ಟೆ ಕಾರ್ಡ್ ಬೋದಿಲ್ಲ ನಿತಿನ್ ಬಡಿಯಾರೆ ನೀ ಎಂಕ್ಲು ಆಂಡ್ ನಾನೊಂಜಿ ಅರ್ಧ ಗಂಟೆ ಇಪ್ಪೆ ತೇಜು ಉಕ್ಕಜ್ಜೆ ಉಕ್ಕ ಬಿತ್ತು ಬೋಂಬೆ. ನಕ್ಷತ್ರ ನಕ್ಷತ್ರ. ಲಕ್ಷಾತ್ರದ ಪೋಣ ಎಲ್ಲರದಕ್ಕ ಲಕ್ಷಾತ್ರ ಅವ ತಿಂದು ಅಲ್ಲೇ ತಿಂದು ಅವ ಲಕ್ಷಾತ್ರ ವಿತ್ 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 ಒಂಜಿ ಪದ್ಧತಿಲ್ಲ ಸೋಕುದ. ತಾರಿಗುಡಿ ಹಿಡ್ದು ಗುಜರ್కు ಹೋಯಿನ ಕಲ್ಯಾಣ. ನೋಡಿ ಲಕ್ಷ ಸ್ವಲ್ಪ ಈ ಸೌದಿ ಇರ್ದು ದುಬೈಗೆ. ದುಬೈ. ಇದು ಅವು ಏಪ ಏಪ ಹೋಯ್ನ ಏಪ ಏಪ ಏರೇನು ಮಾತಾ ಹೋಯ್ನ ಮಾರೆ ಏಪ ಬೇರೆ ಮಾತಾ ಹೋಯ್ನ. October, November, December. October November December ಜನವರಿ ಏರಿಕೆ ನಂಬಿ ಫೆಬ್ರವರಿ ಡಿಂಬಿ ಇಂಬೆ ಫುಲ್ ಅಲ್ಪ ಫುಲ್ ವಯಸ್ಸು ಹೇಗೆ ಚರಣ್. ಬಯ್ಯ ಬಯ್ಯದೇ ರಾಮ್. ಪೊಯ್ಯದ ಬೇರ. ನಂಬರ. ನಂಬರ್. ಐಪಾಡ. ಏತ್ ಜನ ಉಲ್ಲ ಅಂದೆ ರಡ್ಡು ಕಾರ್ಡ್ ಪೋಂದುಲ್ಲ ನಲವತ್ತು ಕಾರ್ಡ್ ಒತ್ತು ಜನ ಉಲ್ಲೇರು ಒಂಜೆಟ್ 10 ಜನ ಏತ್ 10 ಜನ ಉಲ್ಲ ಅಂಚ ರಡ್ಡು ಕಾರ್ಡ್ ಪೋಂದುಲ್ಲ ಇದು ಎಂಚಾವುದು ಪೋಂದುಲ್ಲ ಆತೇರು ಮಾರೆ. ಜನ ಮಾತ್ರ. ಹಾ. ನನ್ನ ಇಚ್ಛೆ. ನನ್ನ ಇಚ್ಛೆ ನನ್ನ ರಡ್ಡು ವರ್ಷ ತಿನ್ನಿಚ್ಚಿ ಓವೆಟ್ಲ ಬರ್ಪುಜಿ. ಇನ್ನೇ ಗ್ರೂಪ್ ದಬುದರ ಬರ್ತದೆ ಹಾಗೆ ನನ್ನ ಎಲ್ಲ ಜೀವತ್ತಿ ಹೋದು ಹೆಂಗಿದ್ದೆ ಒಂಜೆ ಮಂಡೇಜ ಬಣ್ಣಗ ಮೇಲೆ ಕುಜಲ ಮಾತ ಕೆಂಚನ ದಾದ ಮರೆ ಪೊನ್ನೊಲ್ಪದ ಆಟ. ಅಮೇರಿಕ. ಅಮೆರಿಕದ. ನನ್ನ ಅಂಬೇರುಲ್ಲೇರು ನಮ್ಮ ಸುದೀಸ್ ಅಲ್ಲೇ ಕಾರ್ಲ ಬೇಗ ಬಿದಾಡದಲ್ಲೇರು ಪೋಕ ಪೋಕ ಅದು ಆಸೆಟ್ರಿಗೆ ಥೈಲ್ಯಾಂಡ್ ಟ್ರಾವೆಲಿಂಗ್. ಟ್ರಾವೆಲಿಂಗ್. 2 ವರ್ಷ ಕಾಯ್ದ ಡ್ರೀಮು ಫುಲ್ಫಿಲ್ ಅವ. ಲಡಾಖ್ ಮಾತಾ ತಲೆಕುಲ್ಲಾಗ ಮಾತಾ ದುಬೈ ಇಡ್ಲೇರು, ಸೌದಿ ಇಡ್ಲೇರು ಅದ. ಸಲ ಮಸ್ತ್ ಬೇಜಾರ ಒಂದು. ಜೋರ್ ಪಾತ್ರ ಮೆಲ್ಲ ಪಾತ್ರ ಕೇನು ಸಾವು. ಮನಸ್ಸು ಎಲ್ಲ ಎಲ್ಲ ಬಿಟ್ಟು ಬೋಣೆ. ಆ ಬಣ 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 ಅಲ್ಪ ಮತ್ತೆ ನಾನು ಎದುರು ನೋಡಿದ್ದೀನಿ ಸರಿಯಾದ. ಮಸ್ತ್ ಬೇಜಾರ ಒಂದು. ಹೇಗೆ ಹೇಗೆ? ತೇಜ್ ಪರವಾಜ್ ಕಟ್ಟೊಂದು ವೈದ್ಯ. ಹೇಗೆ? ನಾವು ಜನ ಆಗ್ಲಿಕ್ಕೆ ಕೊರ್ನೆ ನಾ ಪರಕ್ಕೆ ಮಾತಾಡ್ತಲ್ಲ ಬತ್ತನಲ್ಲಿ ಒಂದು ವಾಚ್ ಗೊತ್ತು. ಓಪನ್ ಆಗ್ಲೇಗ ಬರ್ಪಣ ಆಗ್ಲೇಗ? ಓಪನ್ ಆಗಿ. ಓ ಅಚ್ಚ ಇತ್ತ ನಿಕ್ಕದ ಚಟಿಯ. ಎಂಕ್ ವಾಚ್ ಯಾವತ್ತೆ ಪರತ್ತು ಮಾತ್ರ ಮಲ್ಲ ಇತ್ತು ಕೊರ್ನೆ ಮಾತ್ರ ಬಿಡೆ. ಒನ್ ಪ್ಲಸ್ ಬ್ಲೂಟೂತ್. ಓ ಬಟ್ ಒನ್ ಪ್ಲಸ್ ಉಂಟು ఒక పంಟರೆ ಎಮೋಷನ್ ಜಾಸ್ತಿ ಅಂದ್ರೆ ಒನ್ ಪ್ಲಸ್ ತಿಕ್ಕುನ ಚಾನ್ಸ್. ಎಮೋಷನಲ್. ತರವೇನಪ್ಪನು ಚಾ ಬರೋದು ಫಸ್ಟ್. ಓಕೆ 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 ಇತ್ತ ಅಲ್ಪ ಜತ್ತಿ ಬೇಡ ನಿಮಗೆ ಜಾತಿ ಕೊಡು ಸೌದಿ. ಓಕೆ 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 ಕರವಿಸಲ ಅಂತ ನೋಡಿದ್ದೆ ಬೋನಾಗ. ಇತ್ತ ನಿಕ್ಕ ದಾದಲ್ಲ ಇಂಪ್ರೂವ್ ಆಡ್ದಪ್ಪ ಎಂಗ್ಲಿ ಮಂತ್ ಕೊರ್ಪ ಮುಲ್ಪ ಇಂಡಿಯಾಡ್. ಫ್ಲೈ ಬರ್ತುಲಾಗೆ. ಒಂದು ಅಲ್ಪ ಪನಿಗೆ. ಸ್ವಲ್ಪ ಬಣ್ಣ. ಪಡೀಲ್. ಪಾಟೀಲ್. ಪಾಟೀಲ್. ಎಲ್ಲಂಜಿ ಬಣ್ಣಾಗ ಗೊತ್ತಾವತ ನಿಕ್ಕೆ? ಗೊತ್ತಾವತ ಪಾಟೀಲ್ ಫ್ಲೈ. ಎಲ್ಲ ನಿಮ್ಮ ತಿರ್ತಿಡು ಬರ್ಚಿ ತಿರ್ತಿರು ಅಂತ ಡಾಮರ್ ಬರ್ತಾರೆ ಚಡಿಕ್ಕಿ. ಅತ್ಯ ಈಗ ದಾದಲ್ಲ ಡೆವಲಪ್ ಮಾಡಲಪ್ಪ ಎಂಗ್ಲಿ ಮಂತಿಬ್ಬ ಆಪನಾಥ ಟ್ರೈ ಮನ್ಪ. ಅವು ಮಾತ ಪಾಡುತ್ತ. ಓ ಅವ ಅವ ಮಾತಾಡ್ತಿ ಅವ ಅವ ಮಾತಾಡ್ತಿ. ನಾನು ಬಂದ ಏರಿಗೆ ಮದಿ ಮ್ಯಾಜಿಲ್ಲ ಅಲ್ಲಿ ನಿಕ್ ಮಾಲೆ ಅಂತೂ ಅಪನ ಗ್ಯಾರಂಟಿ. ಮದುವೆ ಆದ ಜಾಗ ಉಂಡೆ. ಮಾಲೆ ಅಪನ ಗ್ಯಾರಂಟಿ ಮದಿ ಮ್ಯಾದ. ಏಜಿಗೆ ಪಂಡ್ರೆ ಅಪ್ಪುಜಿ. ಸುದ್ದಿ ಸಾಯ ನವೀನಿ. ಸುದಿಸವೈ. ಚರಣ್. ಹಾ. ಚರಣ್. ಚರಣ್ ಪಂಡ್ರೆ ಜಾಯ್ಗೆ. ಕೂಡ ನಿನ್ನ ಬರಿಟು ಎದುರು. ಆ? ಪಂಡ್ರೆ ಜಾಯ್ನ ನಾನು ಮಲ್ಲ ಮನಸ್ಸು ನೆರಕರೆ ಮಾತ ಬಾಜಿ ಒಂದಾನಿಕೆ ನಾನು ಪಂಡ್ರೆ ಜಾಯ್ನ. ಏಪ ಸಿಚುವೇಶನ್ ಹೆಚ್ಚಿನದ. ಕಲ್ಲಡ್ಕ ನಾಲ್ ಸಲ ಪೋಂಡ ಪಂಡ್ರೆ ಜಾವು ಚೇಂಜ್ ಅವು. ಈ ಬತ್ತ ಮದುವೆ ಅಪ್ನೇನಾ? ಹಾ. ಈ ಬತ್ತ ಮದುವೆ ಅಪ್ನೆ? ಮದಿಮೆ ಮದಿಮೆ ಅಪ್ಪುಜಿ. ಮುಖ. ದುಬೈ ಓಪನ್ ಆರ್ಪನೆ ಓಪನ್ ಓಪನ್ ಸೌದಿ. ಏ ಅಂದು ಅಂದು ಗೈಸ್ ಇನಿ ಯಾನ್ ರೆಡ್ಮಿ ಲಾಗ್ ಮಂತೊಂದುಲ್ಲ. ನೆಕ್ಸ್ಟ್ ಟೈಮ್ ಮಮ್ಮಿ ನಿತಿನನ್ನೆ ಬನ್ನಾಗ ಐಫೋನ್ ಬತ್ತ ಬರ್ಪೆ, 13 ಪ್ರೋ ಬತ್ತ ಬರ್ಪೆ ಬಂತೆ ತುಲೆ ಮೇ ಒತ್ತೊಂದೆ ನಿಕ್ ಸುಸ ಲಾಗ್ ಮಾಡ್ತಾರೆ ಬಂಗಾಪು ನಿಕ್ ಮೊಬೈಲ್ ಒಂಜಿ ನೆನ್ನೆಲ್ಲ ಕೊಡು ಗಿಫ್ಟ್ ಕೊರ್ಪೆ ಬಂತೆ ತುಲೆ ನಿತಿನ್ ಬಣಿಯ ಕಣಪ್ಪೆಂದು. ಅಲ್ಲ ಮನಸ್ಸೇನ. ಮಲ್ಲ ಮನಸ್ಸೆಡ್ಡೆ ಮಾತ್ರ. ಇಲ್ಲಿ ಲೆಫ್ಟ್ ಅಲ್ಲ? ಅಂಚ. ಲೆಫ್ಟ್. ಅಲ್ಲೇ ಲೆಫ್ಟ್ ಲೆಫ್ಟ್. ಹಾ ಐತ ಬಗ್ಗೆ ದಾದಲ್ಲ ಪನ್ಪೆನ ಅಂತೂಕ ನಿತಿನ್ ದಾದ ಮನ್ಪ. ಹಾ. ದಾದ ಮನ್ಪ. ಆಯ್ತಾ ಬಗ್ಗೆ. ಮುಪ್ಪದಾರ್ಧ ಕ್ಯಾಮರಾ ಆತ್ನದು. ಹಾ ಕ್ಯಾಮರಾ ಬೊಡ್ಚಿ ಐಫೋನ್. ನಿನ್ನ ಈ ಎಂಚ ಭರವಸೆ ಕೊಡ್ತಾ? ಹಾ. ನೀ ಎಂಚ ಭರವಸೆ ಕೊಡ್ತಾ ಅಂಚ ಯಾಪುಲ್ ಯಾನ ಖಂಡಿತ ಕನಪುನ ಚಾನ್ಸ್ ಉಂಡು. ಅವು ಒಂಜಿ ಕೆಜಿ ಲಾವು 2 ಕೆಜಿ ಲಾವು. ಆ್ಯಪಲ್ ಆ್ಯಪಲ್ನ ಕರ್ಮ ಕೆಜಿ ಆ್ಯಪಲ್ ಮೊಬೈಲ್ ಕಣಬೆ ಬಂತೆ ಗೈಸ್ ನಿಕ್ಲೆ ಬರ್ಪರ್ಸ ಆಯ್ ಬರ್ಪುನ ಲಾಗಡ್ ತೋಯ್ಪವೆ ಆಯ್ ಐಫೋನ್ ಓಪನ್ ಅಮ್ಮನ ಮಾತ ವಿಡಿಯೋ ಪಾಡುವೆ 2 ವರ್ಷ ಕಾಪಡವು. ನಿಮ್ಮ ಇಲ್ಲಿ ದೂರ. ನಾ ಟಕ್ಲೆ ಟಕ್ಲೆ. ಇಂಗ್ಲಿಷ್. ಇಂಗ್ಲಿಷ್ ಇಂಗ್ಲಿಷ್ the logger ಎಕ್ಕಲ್ಲ. ಅಂತ್ಯ ಒಂದು ನಿಮಿಷ. ಚೂರು ಬನ್ನಿ, ಚೂರು ಮೇಲೆ ಬಗ್ಗೆ ಬನ್ನಿ. ಏ, ಮೇಲೆ ಬಗ್ಗೆ ಚೂರು ಬನ್ನಿ. ದಾಲೇಜಿ ಹೋದ ಎಡ್ಡೆ ವರಡು ಕೋಟಿಗೇಶ್ವರ ಕೋಟೀಶ್ವರಿ ಕೋಟೀಶ್ವರಿ ಯಾವ್ದು ವರಡು ಇಲ್ಲದ ದುಬೈ ದುಬೈ. ಈ ಸರಿ ಬನ್ನಿ ಎಂಜಿನ ಕೋ. ಮಸ್ಕತ್ದ ಮಲ್ಲ ಸೇಟ್ ಆದ ಬರಡು ಯಾವ. ಅಂಚನೆ ಎಂಕ್ ದಾದನ ಕೋ ಕೋ ಕೇಂದ್ರ ಐಕೆ ಕಿಡ್ರೋ ಕೇಂದ್ರ. ಇವರು ಎಲ್ಲಿದ್ದಾರೆ? ಅರ್ಶನ್ ಅವರು ಇದ್ದಾರೆ. ಸರಿ. ಸರಿ ಬಾಯ್. ಬಾಯ್ ಬಾಯ್. ಬಾಯ್ ಬಾಯ್ ತಕ್ಕಲು ಇದ್ದನು ಕೊರು ಓ ಮಾರಿ ಏ ಇಂದ ಬಲ್ಲ ಕುಡ್ಲದ ಒಯ್ಲ. ಬನ್ನಿ ಬನ್ನಿ. ದಾದ ಫಸ್ಟ್ ಟೈಮ್ ಒಬ್ಬನ. ಫಸ್ಟ್ ಟೈಮ್ ಓಪನ್ ಮಾರೆ ಓಡಿಗೆಲ್ಲ ಒಂದು. ಪೋಡಿಗೆ ಹೇಗ್ಯಾ? ಡ್ರೈವರ್ ಪೊಸತ್ತ ದಿಪ್ಪ. ಪೋಸ ತರ ದಾದ ಅಬ್ಬೈ. ಪೊಸದಾನ ರೆಡಿ ಅದ ಪ್ಯಾರಾಚೂಟ್ ಹೋದಲ್ಲ ಬಿ ಓಡೆ ಓಡೆ ಲಾಯ್ಪ 2 ರೂಪಾಯಿ ಇದೆ ಲಾಯ್ಪುನೇ ಓಡೆ ಸಮುದ್ರಾಗ ಡ್ರೈವರ್ ಏನು ಇದಕ್ಕೆ ಗುಡ್ಡು ಹೋದ ಮತ್ತೆ ಆಗ್ಬಿಡು ಅಂದ್ಯಾ ಕುಲ್ಲಿಬೇಟಿ ನಿನಗೇನು ನೀರು ಗುಲ್ಲು ಬರುತ್ತೆ ಆಗುಲ್ಲ ಬರುತ್ತೆ ಆಗುಲ್ಲ ಅರ್ಧ ಬುಟ್ಟೆ ಆಗುಲ್ಲ ಅರ್ಧ ಅರ್ಧ ಆಗ್ಬಿಡು ಅಭಯ ಸ್ಲ್ಯಾಬ್ ರೆಡಿ ಅನ್ಪಿಲ್ಲ ಸ್ಲ್ಯಾಬ್ಡು ಸ್ಲ್ಯಾಬ್ ಅಲ್ಪ ಅಲ್ಪ ಸೌದಿರಿ ಸ್ಲ್ಯಾಪ್ ಒಂದು ಅಲ್ಪ ಆ ಲ್ಯಾಂಡ್ ಆಪೇಲ ಎಂಕ್ ಸ್ಲ್ಯಾಪ್ ಕ್ಲಚ್ ಒಂದು ನೆಂಪಲ್ಕು ಓ ಬೋರ್ಡ್ ಪಾಟ್ ಹಾ, ಹಾ, ಹಾ. ಬೋರ್ಡಿಂಗ್ Boarding pass. ಮಾತಾ ಆ ಮೇಕ ಈ ಮೇಕ ಈ ದುಬೈಗೆ ವಾಮೇಕ್ ಒಬ್ಬನೇ ವಾ ಮೇಕ್ ಕಡೆ ಸಲ ಕಡೆಸಲ್ కదా ಕಡೆ ಆ? ಈ ಕಡೆ ಎಂಕನ ಇಲ್ಲ ದೋಜಿ ನಾನು ಟಾಟಾ ಅಂಬ್ಲು ಆಟ ಆತ ಕಲ್ಲಡದಾಗ್ತದೆ ಬುಲೆಟ್ ಅವು ಗಾಡಿ ಸ್ಪೀಡ್ ಇತ್ತು ಅಂಚ ಬುಲೆಟ್ ಏರಿಯದಿರಿ ಬಚ್ಚಿಂದ್ಯಾ ನಿನ್ನದಾಯ್ತಪ್ಪ ನಿದ್ದೆ ಬರ ಗಜ್ಜೆ ನೆನಕೊಯ್ ನಮ್ಮ ಪಡದ್ರಿ ನಿದ್ರೆ ಆಯ್ತು ನಾವು ದಾಲ ಮೂಡಿಪ್ಪು ಜೀವತಂಡ ಅವೇ ಮೂಡಿದ್ದು ನಮಗೆ ನಿಂತು ನಿದ್ರೆ ಚಾ ಎಡ್ಡೆತ್ತನಾ ದೊಡ್ಡ ಗೊತ್ತಿಲ್ಲ ಅರ್ಜೆಂಟ್ ಗೆಂಚಾಣ ಫರ್ನಗರ ಫರಫ ಲಾಸ್ಟ್ ಇಂಡಿಯಾದ ಚಾಣ ನಾನು ಹೆಜ್ಜತ್ತ ಹಾ ಯಾರು ಬರ್ತಿರ್ತಿ ಚಾ ಚಾ ಈ ಬರ್ಡಿತ್ತು ಆ ನಂಗೆ ಬೇಜಾರ ಎಂಕ್ಲೇ ಕೊಡ್ಜೆ ಇವರಿಯೇ ಪರಿಯ ಮಾತ್ರಿ ಮಲ್ಲೇಜಿ ಫೋನ್ ಪೇ ಅನ್ಪು ಚಾವರ್ ಪೂರ ಅಂದಾನಿಗ್ಲಿ ಅತ್ಯ ಮಲ್ಲೇಜಿ ಫೋನ್ ಪೇ ಅನ್ಪು ಹಾ ಫೋನ್ ಪೇ ಇಲ್ಲ ಇಲ್ಲ ನೀ ಬಂದಾಗ ಬಂದಾಗ ಮೇಜನ ಚಾ ಚಾ ಹೆಂಗಿತ್ತು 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 ಇಸ್ತಾರ ಓನ್ಯಾ ಓ ಈ ಒಬ್ಬನವ ಆಯ್ತಾ ಈ ಗೋಪುರ ಹಿಡಿಯುತ್ತೆ ಬರ್ತೀನಿ ಅವು ಅವು ತಿರುಗು ಅವ್ರ ಅಡ್ಡ ಒಂದಿಮ್ಮೆ ಬರ್ಕೊಂಡು ಹಿಂದಿರಲ್ಲಿ ಹರಿಸಲ್ಲಿ ಸೀನಿ ಪತ್ತು ಒಂಜಿ ಪತ್ತು ಬೈಕ್ ಬರು ಎಂಕಲ್ಲ ಕುಡೊಂಜಿ ಗಾಡಿ ಫ್ಲೈಟ್ ಇತ್ತೆ ಬರ್ತು ಬ್ಯಾಗ್ ಒಂದ್ಯಾ ಅಣತ್ತ ಟಾಂಟರ ಆಂಡಿ ಗೈಸ್ ನೆಕ್ಸ್ಟ್ ತಿಂಗಳು ಡುಂಬಿ ಪೋಪುನ ಆಂಡ್ ನೆತ್ತಿನ ಪಿದಾಡದಲ್ಲೇ ಹರಿಸರ್ ನೆಟೆ ಏ ಸುದೀಶ್ ಅಲ್ಲ ಸುದೀಶ್ ನೆಕ್ಸ್ಟ್ ತಿಂಗಳು ಆಯ್ತಾ ನೆಕ್ಸ್ಟ್ ತಿಂಗಳು ನನ್ನವರ ಬರ್ರೆ ಉಂಟು ಎಂಕ್ಲೆ ಏರ್ಪೋರ್ಟ್ ಉಂಟು ಹಾಂ ಕೀರ್ತಿ ಅಕ್ಕ ನನ್ನವರ ಬರಿಯರ ಒಂದೇ ಎಂಕಲ್ ಅಂಬೀರ್ ಬಾಯರೆ ಅಮ್ಮರ ಅಪ್ಪುದಾರು ಆಂಡ್ bye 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 ನಾನು ನಿತಿನ್ ಪಾಯರ ಕುಲ್ಲುದೆ ನಾನು ಒಂತ ಒಡ್ತೋಡು ಪೋಪೆ ಮಿತ್ತು ತೀ ಸೌದಿಗೆ ಪೋಪೆ. ತೇಜ್. ಸ್ಟೋರಿ. ಎಂಕ್ ನಿತಿನ್, ನಿತಿನ್ ಅನ್ನೆ ಪೋಯೆರ್ ಸರಿಗೆ. ಸಿಟಿ ತಿರ್ಗ್ಯಾರ ಬೈದ ಆರ್ ಬುಡ್ದು ಬಾರ್ದು. ಒಳ್ಳೆ ಗೇಮ್ ಆತಿಗೆ ಸುದ್ದಿ ಸಣ್ಣ ಬೇರೆ ದುಲೆ. ನೋಕಿಲ್ಲ ಪರಿಸ್ಥಿತಿ. ರದ್ದು ಕಡೆ ಕೂರ್ಬೇಕಲ್ಲ. ಕಾರಣ ದಾಯದಾಪುಣೆ ಕಾರಾಯ. ಎನ್ನು ಕೊಡ್ತೀರಿ? ಇನ್ನು 5 ಪಾಯಿಂಟ್. ಬಸ್ ಸುದಿ ಸರ್ ದಕ್ಕೊಂದುಲ್ಲೆರಿತ್ತೆ ಒಂಜಿಲ ಓಪು ಜಾಂದು ಇತ್ತೆ ಪೂರ ಓಣ ಪೂರಾಕಿ. ಎಟ್ಲ ಬೊಕ್ಕ ಇದಕ್ಕ ಇತ್ತು ಇದಕ್ಕ. ಅರ್ಥ ಆಗದ. ಸೆಕೆಂಡ್ ಆಯ್ತು ಕ್ವಶನ್. ಸೆಕೆಂಡ್ ನೋಕಂಡ.